ಉಂದು ಎನ್ನ ಬಸಲೆದ ಗಿಡ. ಬಸಲೆದ ಗಿಡ ಬಸಲೆ ಒಂತೆ ವರ ಕುದ್ದುಂಡು. ಒಂಜಿ ಬಾಲ್ದಿ ತೂಂಟನ್ ಉಂಡು. ಸುಡು ಮಣ್ಣು ಪನ್ಪೆರ್ ತೂಂಟನ್ ಅವೆನ್ ಪಾಡು. ಕ್ಯಾಡ್ಬರಿ, ಫೈವ್ ಸ್ಟಾರ್ ಬೊಕ್ಕ ಮಸ್ತ್ ನಮೂನೆ ಎಂಕ್ ಪಕ್ಕ ಪುದರ್ಲ ಬರ್ಪುಜಿ ಕೆಲ ಚಾಕ್ಲೇಟ್ ದ ಅಂಚ ಅಂಚಿನ ಬರ ಎಡ್ಡೆಡ್ಡೆ ಮಸ್ತ್ ರೇಟ್ ಕೊರ್ದು ನಮ ಚಾಕ್ಲೇಟ್ ಪೂರ ದೆತೊನುವತೆ. ಐಡ್ದ್ಲ ಒಂಜಿ ಎಡ್ಡೆ ಆಯಿನ ಹೆಲ್ದಿ ಆಯಿನ ಚಾಕ್ಲೇಟ್ ಯಾನ್ ಇನಿ ಮಲ್ತೊಂದುಲ್ಲೆ. ಹಾಯ್ ಮಾತೆರೆಗ್ಲ ಹಾಯ್ ಪಂದ್ ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ಇನಿ ಯಾನ್ ಕಾಂಡೆ ಕಾಂಡೆ ವಿಡಿಯೋ ಸ್ಟಾರ್ಟ್ ಮಲ್ತೀನಿ. ದಾಯೆಗ್ ಪಂಡ ಚಳಿ ಮಸ್ತ್ ಉಂಡು. ಗಿಡಕ್ ಪೂರ ಬೇಗ ಒಂಚೂರು ಪನಿ ತಲ್ಪೊಡಾಪುಂಡು. ಇಜ್ಜಿಂಡ ಮರ ಕಟ್ಟಿಲೆಕ್ಕ ಆಪುಂಡು. ಐಕೋಸ್ಕರ ಚಳಿಲ ಜೋರುಂಡು ಅತೆ ಪನಿ ಬೇಗ ತಲ್ಪುಗ. ಬೊಕ್ಕ ಯಾನ್ ಅಂಬಿ ಕಲಡ ದೀದಿತ್ತೆ ಬಸಳೆಗ್ ಬೊಕ್ಕ ತರಕಾರಿ ಒಂತೆ ಮೈಪರೆಲ ಉಂಡು. ಕಾಂಡೆ ಬೇಗ ವಿಡಿಯೋನು ಸ್ಟಾರ್ಟ್ ಮಲ್ತೀನಿ. ಮಣಿ ಪುಂಡಿ ಪಾಡ್ದಿತ್ತೈತೆ ಇನಿ ಅಂಬಿ ನೀರ್ನ ಕಲತ್ ಮೈಪುಗಂದ್. ನಿಗಲೆ ಗೊತ್ತುಂಡೆ ಯಾನ್ ತರಕಾರಿಗೆ ಓಲ ಕೆಮಿಕಲ್ ಪಾಡುಜಿ ಪಂದ್. ಚೈನಿ ಅಂಬಿ ನೀರು ಕಲಡ ದೀತೆ ತೋಜಾವೆ ನಿಕ್ಲೆಗ್. ಅವೆನಿತ್ತೆ ಮೈಪುಗ ಪಂದ್. ಏನ ಪೂರ ಗಿಡ ಉಂಡು ಅವೆನ್ನ ತೋಜಾವೆನ್. ಸೆಕೆಂಡ್ ಟೈಮ್ ಪಾಡ್ನ ಎಂಚ ಆತುಂಡು ಪಂದ್. ಪೋಯಿತೆನ್ನ ಒಂಜಿ ಕಿನ್ಯ ಪುಟ್ಟ ತರಕಾರಿ ತೋಟದಂಚಿ ಅವು ಪುಗೆ ಪೋವೊಂದುಂಡು ಆತ್ ಜೋರು ಚಳಿ ಆವೊಂದು. ಏನಿತ್ತೆ ಬಾಜನ ಪೂರ ದಿಕ್ಕದ್ ಬತ್ತೀನಿ. ಕೈ ಪೂರ ಮರ ಕಟ್ಟಿಲೆಕ್ಕ ಮಸ್ತ್ ಸೀಮಾ ನೀರುಂಡು. ಪೋಯಿತ್ತೆ ತರಕಾರಿ ಏನ ಪೂರ ಉಂಡು ತೋಜಾವೆ ನಿಕ್ಲೆಗ್. ಅಂಬಿ ಕಲಡ ದೀತೆ ಪಂಡ ನುಂಗೆಲ್ ಅಂಬಿ ಉಂಡತೆ. ಪೆಜ್ಜಿದ್ ಐಕ್ ನೀರು ಪಾಡ್ದ್ ಮೈತ್ ದೀತೆ. ಮುಲ್ತುಲೆ ನೆಟೆ ಯಾನ್ ಮುಂಚಿದ ತೈ ನಡ್ತೀನಿ. ಯಾನ್ ಅತ್ತಂದೆ ಎನ್ನ ಮಾಮಿ ನಡ್ತೀನಿ. ಬೊಕ ಅಂಚಿ ರಡ್ಡ್ ದರ ಕಿರೆಂಗ್. ಇತ್ತೆ ಗೇಟ್ ಓಪನ್ ಮಲ್ಪುಗ ನಮನ. ಇಜ್ಜಿಂದಾಂಡ ನಮ್ಮ ನವಿಲಣ್ಣೆ ಪೂರ ಕ್ಲೀನ್ ಮಲ್ತಿಪೆರತೆ. ಅಕ್ಕೋಸ್ಕರ ಉಂದೊಂಜಿ ಪೊಸ ಸ್ಟೈಲ್ ದ ಗೇಟ್ ಮಲ್ದಿನಿ. ಸೊ ಎಂಟ್ರೆನ್ಸ್ ತೆಲ್ಕೆರ್ ಪುಣ ಇಂಕೆ ತೆಕ್ಕರೆದ ಗಿಡ ಉಂಡು. ಸುಮಾರು ಮಲ್ಲ ಬೈದುಂಡು. ಇಂಚಿಡೊಂಜಿ ಉಂಡು, ಇಂಚಿಡೊಂಜಿ ಬದನೆದ ತೈ ಉಂಡು. ಐಟುಡು ಬೊಕ್ಕ ಲತ್ತಂಡೆ ಪದ್ಪೆ, ಪಾಲಕ್, ಮೂಲಂಗಿ. ಮೂಲಂಗಿ ಆತುಂಡು ತೂಲೆ ನಿಕ್ಲೆಗ್ ತೋಜಾವೆ. ಎಂಚ ತೋಜುಂಡು ಮೂಲಂಗಿ ನಮ ಓಲ್ ನಡ್ಂಡಲ ಆಪುಂಡು. ವಾ ಜಾಗಡ್ಲ ಮೂಲಂಗಿ ಆಪುಂಡು. ಗೋಣಿಡ್ ನಡ್ಂಡಲ ಮೂಲಂಗಿ ಆಪುಂಡು ಮಣ್ಣ್ ಪಾಡ್ದ್. ಖಾಲಿ ಗೋಣಿಡ್ ನಡ್ಂಡತ್ತ್ ಮಣ್ಣ್ ಪಾಡೊಡು. ಒಂಜೇ ಪದ್ಪೆದ ಗಿಡ ಇಪ್ಪುನು. ಮೂಲಂಗಿ ಈ ಸೈಡ್ ಡ್ಲ ಉಂಡು. ಉಂದು ಎನ್ನ ಬಸಲೆದ ಗಿಡ. ಬಸಲೆದ ಗಿಡ ಬಸಲೆ ಒಂತೆ ವರ ಕುದ್ದುಂಡು. ಒಂತೆ ಜಸ್ಟ್ ದೊಂಪು ಪೋಪಿನಾತೆ ಒಂತೆನೆ ಇಪ್ಪುನು. ಬೊಕ ಮುಲ್ಲಲೆ ಬದನೆ ನಡ್ನಿ ಯಾನ್. ಉಂದು ನಡ್ದು ರಡ್ಡ್ ಮೂಜಿ ಮೂಜಿ ದಿನ ಆಂಡ್ ಇನಿಕ್. ಐಕ್ ಪೂರ ನಿರೆಲ್ಗ್ ಪಂದ್ ಯಾನ್ ಅಡರ್ ದೀತಿನವು ಗಿಡ ಬಾಡುಂಡತ ಐಕೋಸ್ಕರ. ಉಂದೊಂಜಿ ಮುಂಚಿದ ಸಸಿ ಬದಂದ. ಬೊಕ ಇತ್ತೆ ಇಂಚಿ ಸೈಡ್ ಪೂರ ಕುಂಟು ಕಟ್ಟರೆ ವ್ಯವಸ್ಥೆ ಆವೊಂದುಂಡು ಮುಂಚಿ ತೈಕ್. ಕಂಚೊಂಜಿ ದರಟ್ಲ ಪಾಡ್ರುಂಡು. ಇಡೆ ಬಲೆ ಚೂರು ವಿಡಿಯೋ ಬತ್ಲೆ ಬಲೆ. ಇತ್ತೆ ಯಾನ್ ಅಂಬಿ ಮೈಪುವೆ ಪೂರ ಗಿಡೊಕ್ಲೆಗ್ಲ. ಅಂಬಿ ಪಂಡ ಯಾನ್ ಕಲಡದ್ ದೀತೆ. ಐಕ್ ಒಂತೆ ನೀರ್ ಪಾಡ್ದ್ ಪತ್ತುವೆ. ಫಸ್ಟ್ ಯಾನ್ ಬಸಲೆಗ್ ಪನಿ ತಲ್ತೊನ್ವೆ. ಬಾಲ್ದಿ ತುಂಬ ನೀರ್ ಮಲ್ತುದು ಒಂತೊಂತೆನೆ ಪೂರ ಗಿಡೊಕ್ಲ ಮೈಪೊಡು. ಅಂಬಿ ಮೈತಾಯಿ ಬೊಕ್ಕ ದಾದ ಗೊತ್ತುಂಡೆ ತೂಂಟನ್ ಪಾಡುವ ನಮ ನೀರ್ ಪಾಡೊಡು ಸರಿಟ್ ಇಜ್ಜಿಂದಾಂಡ ಗಿಡ ಬಾಡುಂಡು. ಅವು ತೂಂಟನ್ಡ್ ಮಸ್ತ್ ಪವರ್ ಇಪ್ಪುಂಡು ಗಿಡ ಬೊಕ ಅಂಬಿಲ ಒಂತೆ ಸ್ಟ್ರಾಂಗ್ ಅಂಚಾದ್ ನಮ ಪಾಡ್ದಾಯಿ ಬೊಕ್ಕ ನೀರ್ ಸರಿ ಬುಡೊಡು. ಇಜ್ಜಿಂಡ ಗಿಡೊಕುಲು ಬಾಡುವ. ಕೆಲವು ಕಿನ್ನ ಕಿನ್ನ ಗಿಡ ಆಂಡ ಸೈಯರೆಲ ಸೈಪುಂಡು ಐಕೋಸ್ಕರ ಉಂದು ಪೂರ ಪಾಡ್ದಾಯಿ ಬೊಕ್ಕ ಸರಿಟ್ ನೀರ್ ಬುಡೊಡು. ಪೂರ ಗಿಡತ ಮುದೆಲುಲ ಪಾಡೊಂದುಲ್ಲೆ ಯಾನ್. ಮೂಲಂಗಿ ಎಂಕ್ ಮಸ್ತ್ ಆದಿತ್ತುಂಡು ಮೂವೊಡ್ಲ. ಮಾತ್ರ ಮೂಲಂಗಿದ ಇತ್ತೆ ತಪ್ಪು ಪೂರ ಶೋಕುಂಡು ನನ ಒಂತೆ ಸಮಯ ಚೂರು ಬುಲೆಯೊಂದು ಬರ್ಪುಂಡು ಅತೆ ತಪ್ಪು ಪುರಿ ಪತ್ತುಂಡು ಯಾನ್ ಆತ್ ಸಮಯ ಬುಡ್ಪುಜಿ ಇತ್ತೆ ಯಾನ್ ಒಂತೆ ಕಿನ್ನಿ ಕಿನ್ನಿ ಇಪ್ಪುನನೆ ಒಂಜಿ ಪರ್ತ್ ದೆಪ್ಪೊಡು ಪಂದುಲ್ಲೆ ಕೈಪುಗ್ಲ ಶೋಕು ಆಪುಂಡು ಐಟಿಡ್ ಬೊಕ್ಕ ಕುಡೊರ ಬಿತ್ತ್ ಪಾಡುಗ ಪಂದ್ ಅವ್ವೆ ಜಗಟ್ ಆಪುಂಡು. ಬದನೆಗ್ ಐಕ್ ಪೂರ ಪುರಿ ಪತ್ತುಂಡು ಬೇಗ ಅದು ಬದನೆಗ್ಲ ಅಂಚನೆ ಅಂಬಿ ನೀರು ಮೈತಿನಾತ್ ಬೇಗ ಗಿಡ ಮಲ್ಲೆ ಆದ್ ಬದನೆ ಉಂದು ಗುಳ್ಳದ ಗಿಡ ಸಾರಿ ಬದನೆದ ಅತ್ತ್ ಗುಳ್ಳದ ಅಂಚಾದ್ ಐಕ್ಲ ಒಂತೆ ಅಂಬಿ ನೀರು ಪೂರ ಮೈತೆ. ಬೊಕ್ಕ ಎಂಕ್ ಗಿಡ ತರಕಾರಿ ಮಲ್ಪರೆ ಮನಸ್ಸು ಉಂಡು ಮಸ್ತ್ ಇಂಚ ಆಸೆ ಒಂಥರ ಬೇತೆಕಲ್ನ ಪೂರ ತೂವನ ತರಕಾರಿ ಗಿಡ ಎಂಕ್ಲ ಮಸ್ತ್ ಮಲ್ಪೊಡಂದ್ ಒರ ಒರ ನೀರ್ದ ಪ್ರಾಬ್ಲಮ್ ಉಂದು ಬೊಕ್ಕ ಮಸ್ತ್ ನೀರು ಇಡುದಿಲ್ಲ ಇತ್ತೆ ನೀರು ಉಂಡುದೆ ಅಕೇರಿಗ್ ನೀರು ಇಪ್ಪಂದ್ ಬರ್ಸ ಇನಿ ಬತ್ತಿಜೆಂದಾಂಡ ಆಯ್ಡ್ದ್ ಜಾಸ್ತಿ ಪ್ರಾಬ್ಲಮ್ ದಾದ ಗೊತ್ತುಂಡ ನವಿಲು ದೀಪುಜಿ ಅವ್ವೆ ಬಂಗ. ಫಸ್ಟ್ ಟೈಮ್ ತೂತಾರತೆ ಎಂಕುಲು ಏತ್ ಗಿಡ ಆತಿನ ಪೂರ ಇತ್ತೆ ತುರೆತ ಗಿಡ ಇಜ್ಜೆನ್ನ ಲಾಯ್ಕ್ ಕೊಡ್ಡಿದಿತ್ತುಂಡು ಇತ್ತೆ ಕುಡೊರ ನೆಕ್ಸ್ಟ್ ಟೈಮ್ ಪಾಡ್ದಿಜೆನ್ ಅಂಚ ಪೂರ ಗಿಡಕ್ಲ ನೀರು ಬುಡುನ್ವೆ. ಒಂಜಿ ಬಾಲ್ದಿ ತೂಂಟನ್ ಉಂಡು ಸುಡು ಮಣ್ಣು ಪನ್ಪೆರ್ ತೂಂಟನ್ ಅವೇನ್ ಪಾಡೊಡಿತ್ತೆ ಅಂಬಿ ನೀರು ಮೈತಿನ ಮಿತ್ತುಗ್ ಅವು ಬೊಕ್ಕ ಇತ್ತುಂಡ ಪೊಡಿ ಗೊಬ್ಬರ ಪಾಡೊಡು ಯಾನ್ ಪೊಡಿ ಗೊಬ್ಬರ ಮರಣಿ ಪಾಡ್ದೆ ಅಂಚಾದ್ ಪೊಡಿ ಗೊಬ್ಬರ ಬೊಕ್ಕ ನೆಲಗಡಲೆದ ಪುಂಡಿ ಮರಣಿ ಪಾಡ್ದೆ ಅಂಚಾದ್ ಇನಿ ಅಂಬಿ ಬೊಕ್ಕ ತೂಂಟನ್ ಪಾಡೊಂದುಲ್ಲೆ. ಗಿಡೊಕ್ಲು ಲಾಯ್ಕ್ ಆಪುಂಡು ಇಂಚ ಪಂಡ. ಪೂರ ಗಿಡೊಕ್ಲ ನೀರು ಬುಡ್ದಾಂಡ್ ಇತ್ತೆ ಎನ್ನ ಗೇಟ್ ಗೇಟ್ ಬಂದ್ ಮಲ್ಪು ಇಜ್ಜಿಂದಾಂಡ ನವಿಲಣ್ಣೆ ಪೂರ ಕ್ಲೀನ್ ಮಲ್ಪುವೆರ್. ದರ ಮಲ್ತ್ ನಡ್ರೆ ಆಪುಜಿಡ ಇಂಚ ಗೋಣಿ ಉಂಡು ಗೋಣಿಡ್ಲ ತೂಂಟನ್ ಗೊಬ್ಬರ ಪಾಡ್ದ್ ನಡೊಲಿ. ತುಲೆ ನೆತ್ತ ಕೆಲಸ ತುಲೆ ಕಾಂಡೆ ಕಾಂಡೆ ಬಾಜನ ದಿಕ್ಕಿನಲ್ಪ ಪೂರ ನುಪ್ಪು ಉಂದೇನಾಂಡಲ ಇಪ್ಪುಂಡತೆ ತರಕಾರಿದ ಅವೆನ್ ತಿಂಡ್ರೆ ಬೈದಿನುಂದು ನೆತ್ತ ಗರಿ ಪೂರ ತಾಲ್ದನ್ ನೆಟೇನೆ ಇಪ್ಪುಂಡು ಇಡೀ ಒಂಜಿ ಮುಂಚಿದ ತೈನ್ ಇಡೀ ತೈನ್ ಬುಳ್ಕ ದಿಂಗುದು ಉಪ್ಪುಂಡು ಓಲ ತೈ ಐತ ಸೈಜ್ ತೂವ ನನಗೆ ಗೊತ್ತಾದಿಪ್ಪು ನಿಕ್ಲೆಗ್ ಅವು ಏತ್ ಹುಷಾರುಂಡುಂದು. ತುಲೆ ಇತ್ತೆ ರಡ್ಡ್ ನವಿಲುಂಡು ಎಕ್ಕಡ ಒಂಜೆ ಇತ್ತಿನತೆ ಚೂರು ಪೊರ್ತಾಯಿ ಬೊಕ್ಕ ಕುಡ ಒಂಜಿ ಜಾಯಿನ್ ಆಂಡ್ ಐಕ್. ಯಾನ್ ಏತ್ ಕೈತಲ್ಡುಲ್ಲೆ ಆಂಡಲ ಐಕ್ಲೆಗ್ ದಾಲ ಪೊಡಿಗೆ ಇಜ್ಜಿ. ಜಗಲಿಡ್ ಬತ್ತ್ ನುಪ್ಪು ತಿನ್ಪಿನೈಕ್ ಉಂದು ಪೋಡಿಗೆ ಇಪ್ಪುಂಡ ಎನ್ಲೆ. ಬಿಂದಾಸ್ ಇಪ್ಪು ಮಸ್ತ್ ಉಂಡು ಉಂದು ಆಣ್ ನವಿಲತೆ ಪೊಣ್ಣು ನವಿಲ್ಲ ಉಂಡು ಮಸ್ತ್ ಕಿನ್ನಿ ದೀತಿನ ಪೂರ. ಯಾನ್ ಉಂಡತೆ ಇನಿ ನಿಕಲೆಗ್ Cadbury five star ಬೊಕ್ಕ ಮಸ್ತ್ ನಮೂನೆ ಎಂಕ್ ಪಕ್ಕ ಪುದರ್ಲ ಬರ್ಪುಜಿ ಕೆಲ ಚಾಕ್ಲೇಟ್ ದ ಅಂಚ ಅಂಚಿನ ಬರೋ ಎಡ್ಡೆಡ್ಡೆ ಮಸ್ತ್ ರೇಟ್ ಕೊರ್ದು ನಮ ಚಾಕ್ಲೇಟ್ ಪೂರ ದೆತ್ತೊನುವತೆ ಐಡ್ದುಲ ಒಂಜಿ ಎಡ್ಡೆ ಆಯಿನ ಹೆಲ್ದಿ ಆಯಿನ ಚಾಕ್ಲೇಟ್ ಯಾನ್ ಇನಿ ಮಲ್ತೊಂದುಲ್ಲೆ. ಅವು ನಿಕುಲು ಸತ್ಯಲ ಟ್ರೈ ಮಲ್ತುದು ತೂಯರಂದಾಂಡ ಇತ್ ಸೂಪರ್ ಆಪುಂಡತೆ ಬಾರಿ ಶೋಕು ಆಪುಂಡು. ಒವು ಫ್ರೂಟ್ ಆ್ಯಂಡ್ ನಟ್ ಚಾಕ್ಲೇಟ್ಲ ಕ್ಯಾಡ್ಬರಿಲ ಪೂರ ಫೇಲ್ ಆಪುಂಡು ಆತ್ ಶೋಕುದ ಒಂಜಿ ಸತ್ಯನೆ ಎನ್ನ ಪುಚ್ಚೆ ಮುರೆಂಡೊಂದುಲ್ಲೆ ಆತ್ ಒಂಜಿ ಶೋಕುದ ಉಂಡತೆ ಚಾಕ್ಲೇಟ್ ಯಾನ್ ಇನಿ ಮಲ್ತ್ ತೋಜಾವೆ ನಿಕ್ಲೆಗ್ ನಿಕ್ಲೆಗ್ ಸತ್ಯಲ ಇಷ್ಟ ಆದಿಪ್ಪುಂದು ಎನ್ನುವೆನ್ ಬೊಕ್ಕ ಜೋಕ್ಲೆಗ್ ಪೂರ ಹೆಲ್ದಿ ಆಯಿನಂಚಿನ ಒಂಜಿ ಚಾಕ್ಲೇಟ್ದ ರೆಸಿಪಿ. ಚಾಕ್ಲೇಟ್ ಪಂಡ ಐಕ್ ಚಾಕ್ಲೇಟ್ ಪಾಡುಜಿ ಕೋಕೋ ಪೌಡರ್ ದಾಲ ಪಾಡುಜಿ ಆಂಡ ಚಾಕ್ಲೇಟ್ದ ಕಲರೇ ಬರ್ಪಿನಂಚ ಆರ್ಗ್ಯಾನಿಕ್ ಆದ್ ಮಲ್ತ್ ತೋಜಾವೆ ತೂಲೆ ನಿಕುಲು. ಒಂಜಿ ಉಂದು ಚಾತ ಕೊಂಡಿ ಉಂಡು ತೂಲೆ ಐಟ್ ಮಲ್ಪುವೆನ್ ಈಸಿ ಆದ್ ಆಪಿಲಕ್ಕ ಒಂಜಿ ಕಪ್ ದಾತ್ ಬೆಲ್ಲ ಆರ್ಗ್ಯಾನಿಕ್ ಬೆಲ್ಲ ಯೂಸ್ ಮಲ್ತೆ ಒಂಜಿ 3 ಸ್ಪೂನ್ ದಾತ್ ಐಕ್ ನೀರು ಬೆಲ್ಲಗ್ ನೀರು ಪಾಡ್ದ್ ಮೆಲ್ಟ್ ಆನ ಮುಟ್ಟ ಮಿಕ್ಸ್ ಮಲ್ಪುಗ. ಬೆಲ್ಲ ಮೆಲ್ಟ್ ಆವೊಂದು ಬತ್ತುಂಡು. ಒಂಜಿ 2 ನಿಮಿಷ ಆನಗ ಸರಿಟ್ ಮೆಲ್ಟ್ ಆಪುಂಡು ಪಂಡ ಪೊಡಿ ಇಪ್ಪುಂಡು ಅತೆ ಲಾಯ್ಕ್ ಮೆಲ್ಟ್ ಆಪುಂಡು ತುಂಡು ತುಂಡು ಇತ್ತುಂಡಲ ಕ್ಲೀನ್ ಆದ್ ಮೆಲ್ಟ್ ಆಪುಂಡು. ಇತ್ತೆ ಅನ್ನೆಕ್ ಒಂಜಿ 5 ಸ್ಪೂನ್ ದಾತುಂಡತೆ ಮಿಲ್ಕ್ ಪೌಡರ್ ಪಾಡೊಂದುಲ್ಲೆ ಒಂತೆ ಒಂತೆ ಅದೆ ಪಾಡುವೆ ಉಂದುದಲ್ಲ ಅಂಚ ಮುದ್ದೆ ಮುದ್ದೆ ಆಪುಜಿ ಮಿಕ್ಸ್ ಆಪುಂಡು ಲಾಯ್ಕ್ಡ್ ಆಂಡಲ ಯಾನ್ ಒರಾನೆ ಪಾಡುಜಿ ಒಂತೆ ಒಂತೆ ಅದೆ ಪಾಡೊಂದುಲ್ಲೆ. ತುಲೆ ನಿಕ್ಲೆ ತೂವನಗ ಗೊತ್ತಾದಿಪ್ಪು ಒಂಚ ಮಿಕ್ಸ್ ಆಪುಂಡು ಲಾಯ್ಕ್ಡ್ ಪಂದ್. ಸ್ಲೋ ಫ್ಲೇಮ್ ದೀದ್ ಉಂದೆನ್ ಪೂರ ಪಾಡೊನೊಡು. ಏತ್ ಶೋಕು ಟೇಸ್ಟ್ ಆಪುಂಡು ಗೊತ್ತುಂಡೆ ಯಾನ್ ಪಂಡೆತೆ ವಾ ಕ್ಯಾಡ್ಬರಿಕ್ಲಾ ಉಂದು ಪಂಡ ಕ್ಯಾಡ್ಬರಿಡ್ಲ ಶೋಕ್ ಆಪುಂಡು. ಯಾನ್ ಪನ್ನನೆ ಎಂಕ್ ಪನ್ಯನೆ ಮಿಸ್ಟೇಕ್ ಆಂಡ್, ಸಾರಿ. ಪೂರ ಪೇರ್ದ ಪೊಡಿ ಪಾಡೊಂಡೆ ಇತ್ತೆ ಸರಿ ಮಿಕ್ಸ್ ಮಲ್ತೊನ್ಗ. ಕ್ಯಾಡ್ಬರಿದ ಕಲರ್ ಬತ್ತುನತೆ ಅಂತೆ ಗಟ್ಟಿ ಆವೊಡು. ಇತ್ತನ ಒಂಜಿ 4 ಬಾದಾಮನ್ ಸಣ್ಣ ಕಟ್ ಮಲ್ತೆರ್, ಕಟ್ ಆತವು ಗ್ರೇಟೆಡ್ ಗ್ರೇಟ್ ಮಲ್ ಗ್ರೇಟೆಡ್ ಅತ್ ಅವು ಒಂದು ಕಟ್ ಮಲ್ಪುನ ಪುಂಡುತ್ತಲೆ ಇಂಚ ಬಾದಾಮ್ ಕಟ್ ಮಲ್ಪುನ ನೈಟ್ ಕಟ್ ಮಲ್ದೆ. ಎಂಕ್ ಅಮಸರ ಏನ ಪನೊಡಂದ್ ಗೊತ್ತಾಪುಜಿ, ಆತ್ ಶೋಕುದ ಚಾಕ್ಲೇಟ್ ಮಲ್ದೆತೆ ಅಂಚಾತ್. ಇತ್ತೆನ್ ಒಂತೆ ತಾರಾಯಿ ಪಿರಿದ್ ದೀತೆ. ಡೆಸಿಕೇಟೆಡ್ ಕೋಕೋನಟ್ ಪನ್ಪೆರತ್ತೆ ಅವು ನಮನ ಇಲ್ಲದ ಪಿದೆಡ್ ಕಂದಿನ ಆತದೆ. ಪೂರ ಮಿಕ್ಸ್ ಆಂಡತೆ. ಇತ್ತೆ ಗಟ್ಟಿ ಆವೊಡು ದುಂಬು ಒಂಜಿ ಸ್ಪೂನ್ ನೆಯ್ಯಿ ಪಾಡ್ಗ, ಚೂರು ಸುರುಟು ಏಲಕ್ಕಿ ಪೊಡಿ ಪಾಡ್ವೆನ್, ಫ್ಲೇವರ್ ಶೋಕ್ ಬರ್ಪುಂಡು. ಒಂತೆ ಗಟ್ಟಿ ಗಟ್ಟಿ ಆವೊಂದು ಬತ್ತನತೆ. ಸರಿ ಪಾಕ ಆವೊಡು, ಕಡಕ್ ಪಾಕ ಬೊಡ್ಚಿ, ಅವು ಮೈಪರೆ ಬಂಗ ಆಪುಂಡು ಬೊಕ್ಕ. ಇತ್ತೆ ನೆಯ್ಯಿ ಪಾಡ್ಗ. ಅವು ಟೇಸ್ಟ್ ಉಂಡತ್ತೆ, ನಿಕುಲು ಒರಪಿನಿ ತಿಂಡಡ ಕುಡ ಕುಡ ಮಲ್ತ್ ತಿನ್ಕಂದಾಪುಂಡು. ಇಂಕ್ ಆತ್ ಎಡ್ಡೆ ಆತುಂಡು. ಐಕೋಸ್ಕರ ನಿಕ್ಲೆಗ್ ಪನ್ ಉಂದು ಎಂಕ್ ರಿದ್ವಿನ ಅಮ್ಮ ಪಂತಿನವೆ ಚಾಕ್ಲೇಟ್ ಆಯೆ ಪಂಡ ಏಪಲ ಮಲ್ತೊಂದಿತ್ತೆರ್, ಈರ್ ಉಂದೊಂಜಿ ರೆಸಿಪಿ ಮಲ್ತ್ ತೂಲೆ ಪಂದ್. ಅಂಚ ಯಾನ್ ಒಂಜಿ ಎಕ್ಸ್ಟ್ರಾ ತಾರಾಯಿ ಪೂರ ಪೂರ ಎಕ್ಸ್ಟ್ರಾ ಪಾಡಿಯೆ ಪಾಡ್ದ್ ಮಲ್ತಿನಿ. ಇತ್ತೆ ಒಂದೊಂದೆ ಗಟ್ಟಿ ಆವೊಂದು ಬತ್ತುಂಡು. ಕಮ್ಮೆನೆ ಬಾರಿ ಶೋಕು ಕಮ್ಮೆನೆ ಬರ್ಪುಂಡು ಗೊತ್ತುಂಡೆ. ಇಂಚ ಗಟ್ಟಿ ಆವೊಂದು ಬನ್ನ ಗ್ಯಾಸ್ ಆಫ್ ಮಲ್ಪುಗ, ಮಸ್ತ್ ಗಟ್ಟಿ ಆರೆ ಬುಡ್ಪಿನ ಬೊಡ್ಚಿ. ಯಾನ್ ಫಸ್ಟ್ ದಾದ ಮಲ್ತೆ ಗೊತ್ತುಂಡು, ಒಂಜಿ ಬಟ್ಟಲ್ ಪಾಡುವೆ ಪಂದ್ ಬಟ್ಟಲ್ಗ್ ಚೂರು ನೆಯ್ಯಿ ಪೂಜಿ ದೀಯೆ. ಬೊಕ್ಕ ಎಂಕ್ ನೆನಪಾಂಡ್ ಉಂದು ಜೋಕುಲೆಗ್ ಪೂರ ಮಂಗೆ ಮಲ್ಪೊಡಾಂಡ, ಜೋಕ್ಲೆಗ್ ಅತ್ತ ನಮ್ಮ ಮಲ್ಲ ಗುಲ್ಲದೆಲ್ಲ ತಿಂಡ್ರೆ ಕಮ್ಮಿ ಇಜ್ಜ, ಆಂಡಲ ಜೋ ಒಂಜಿ ತೂವನಗ ಒಂಜಿ ಶೋಕ್ ತೋಜುತ್ತೆ. ಎಂಡ ಚಾಕ್ಲೇಟ್ದ ಮೋಲ್ಡ್ ಇತ್ತ್ಂಡ ಐಕ್ ಐಕ್ ಪಾಡ್ಗ, ಬೊಕ್ಕ ಚಾಕ್ಲೇಟ್ಲ ಪೊರ್ಲು ತೋಜುಂಡತೆ ಪಂದ್ ಬಟ್ಟಲ್ ಅಂಚನೆ ಸೈಡ್ ದೀಯೆ ನೆಕ್ ಪಾಡ್ರೆ ಸುರು ಮಲ್ತೆ. ಉಂದು ಸಿಲಿಕಾನ್ ಮೋಲ್ಡ್ ಅತೆ, ಬೆಚ್ಚ ಪಾಂಡಲ ದಾಲ ಆಪುಜಿ, ಬೊಕ್ಕ ಗೆಪ್ಪರೆ ಈಸಿ ಆದ್ ಆಪುಂಡು. ಅಂಚ ಒಂದೊಂಚೂರು ಟ್ಯಾಪ್ ಮಲ್ತುದು ಒಂದು room temperature set ಮಲ್ಪರೆ ದೀಕ. ಪಕ್ಕ ಸೆಟ್ ಆಪುಂಡು. ಲಾಸ್ಟ್ ಲಾಸ್ಟ್ ಪಾಡ್ನಗ ಒಂದು ಗಟ್ಟಿ ಗಟ್ಟಿ ಆವೊಂದು ಬತ್ತುಂಡು. ಇತ್ತೆ ಚಾಕ್ಲೇಟ್ ಸೆಟ್ ಆದ್ ರೆಡಿ ಆತುಂಡು ತೂಲೆ. ಉಂದೆನ್ ಒಂಜೊಂಜಿ ದೆಪ್ಪುಗ ನಮ ಈಸಿಟ್ ಬರ್ಪುಂಡು ದೆಪ್ಪರೆಗ್. ಒಂಜಿ ಪ್ಲೇಟ್ ಗೆತ್ತ್ ಪಾಡ್ವೆನ್. ಚಾಕ್ಲೇಟ್ ರೆಡಿ ಆಂಡ್. ಇತ್ತೆ ಕೈತಲ್ಡ್ ತೋಜಾವೆ ಎಂಚ ಆತುಂಡು. ಒಂಜೊಂಜಿ ಬೇತೆ ಬೇತೆ ಶೇಪ್ದ ಉಂದು, ಐಟ್ ಡಿಸೈನ್ ಬೇತೆ ಬೇತೆ ಉಂಡು. ಅಂಚ ಒಂಜೊಂಜಿ ಬೇತೆ ಬೇತೆ ರೋಸ್ದ ಫ್ಲವರ್ಸ್ದ ಬೊಕ ಒಂಜಿ ತರ ಸ್ಟಾರ್ ಟೈಪ್ ಉಂಡು. ಅಂಚ ಕೆಲವು ಬೇತೆ ಬೇತೆ styled chocolate ready ಆತುಂಡು. ನಿಕ್ಲೆ ತೂವನಗ ಗೊತ್ತಾಪುಜಿ ಉಂದು ಏತ್ ಹೆಲ್ದಿ ಆಯಿನ ಚಾಕ್ಲೇಟ್ ಉಂದು. ನಮ್ಮ ಪಿದಯ್ಡ್ ಕಂತುದು ತಿನ್ಪಿನ ಚಾಕ್ಲೇಟ್ ಇಲ್ಲ. ಯಾನ್ ಏತೋ ವಿಡಿಯೋಡ್ ತೂತೆ, ಅವು ಅಂದತ್ತನ್ಲ ಎಂಕ್ ಗೊತ್ತುಜಿ ಯಾನ್ ಪನ್ನೆ ಚಾಕ್ಲೇಟ್ ಪೂರ ಪುರಿ ಇಪ್ಪುಂಡು ಅವು ಉಂದು ನಮಕ್ ಏತ್ ಬೋಡಾತೆ ನಾಲ್ ನಾಲ್ ಚಾಕ್ಲೇಟ್ ತಿಂಡ್ರೆ ಬೋಡಿತ್ತ್ ಲೆಕ್ಕ ಮಲ್ಪೊಲಿ. ಹೆಲ್ದಿ ಆಯಿನ ಅಂಚಿತ್ತಿನ ಬೆಲ್ಲೊಡು ಮಲ್ತಿನ ಚಾಕ್ಲೇಟ್ ತೂಲೆ ಶೋಕ್ ಆಪುಂಡು. ಚಾಕ್ಲೇಟ್ ರೆಡಿ ಆಂಡತೆ. ನಿಕ್ಲೆ ಇಷ್ಟ ಆದಿಪ್ಪುಂದೆನ್ಮ, ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೋಡ್ಚಾವೆ. ಲೈಕ್ ಮಲ್ಪುಲೆ, ಅಂಚನೆ ಇಷ್ಟ ಆಂಡ ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ ವಿಡಿಯೋನು. ಶೋಕ್ ಶೋಕು ತೋಜುಂಡು. ಮಂಗೆ ಮಲ್ಪರೆಗ್ಲ ಲಾಯ್ಕ್ ಶೇಪ್ಲ ಉಂಡು ತೂಲೆ. ಉಂದು ಚಾಕ್ಲೇಟ್ ಮಲ್ಪನ ಜೋಕುಲು ತೂದಿಪ್ಪುವೆರ. ಕ್ಯಾಡ್ಬರಿ ಇಂದೆ ಪಂದ್ ಕೊರೊಲಿ. ಟ್ರೈ ಮಲ್ಪುಲೆ ಬೊಕ ಜೋಕುಲೆಗ್ ಕೊರ್ದು ಜೋಕುಲು ದಾದ ಪಂಡೆರ್ಂದ್ ಕಮೆಂಟ್ ಪನ್ಲೆ. ಇಂಚ ಶೇಪ್ ಇಜ್ಜಂದಾಂಡ ಇಂಚ ಒಂಜಿ ಬಟರ್ ಪೇಪರ್ದ ಮಿತ್ತ್ ದೀದ್ ice cream stick ದೀದ್ ಐತ ಐತ ಮಿತ್ತ್ ಪಾಡಿಯೆರ್ಂದಾಂಡ ಉಂಡತೆ ಅವ್ಲ ಒಂಜಿ ಕ್ಯಾಂಡಿ ಟೈಪ್ ಬರ್ಪುಂಡು. ಅಂಚ ಕ್ಯಾಂಡಿ ರೆಡಿ ಆತುಂಡು. ಇಷ್ಟ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ, ಆಯಿನಾತ್ ವಿಡಿಯೋನ್ ಶೇರ್ಲ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋ ನೀಟಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.